ನಡುಪುತ್ತೂರು ಏಳ್ನಾಡು ಬಂಗೇರೆ ಸೀಮೆಡು ಒಂಜಿ ಮಾಗಣೆಂದು ವನ್ಪಾತು ಚಿತ್ರ ಪುತ್ತೂರು ಏಳ್ನಾಡಿನ ಅನುವಾರ ಕಾತುಂದು ಬತ್ರ ಚಿತ್ರ ಮಹಾಲಿಂಗೇಶ್ವರ ದೇವರನ ದೇವಸ್ಥಾನದ್ದು ಕಾಲಾದಿರ್ದು ಕಾಲಾದಿ ನಡಪಣ ಚಿತ್ರ ಪೂರ್ವಶಿಷ್ಟ ಸಂಪ್ರದಾಯ ಪ್ರಕಾರದ ಜಾತ್ರೆಡು ಸುಗ್ಗಿ ತಿಂಗೊಳ್ಡು 18 ಗೋಪುನಾನಿ ಕಟ್ಪಾಯಿನ ಚಿತ್ತಿ ಕೈಲು ಸುಗ್ಗಿ ತಿಂಗೊಳ್ಡ 27 ಗೋಪುನಾನಿ ಏರಾಯಿನ ಕೊಡಿ ಆಚಿದಂತ ಪೇಟೆ ಸವಾರಿ ಏಳನೇ ನಾನಿ ವಿನಾಯಕ ದೇವರನ್ನ ಅಪ್ಪನಿಡಿದು ಮಹಾಲಿಂಗೇಶ್ವರ ದೇವರನ್ನ ನಿರೂಪುಡು ಆ ಬಲ್ನಾಡಿ ಎರಡು ರುಡಿದು ಉಳ್ಳಾಕಳ ದಂಡನಾಯಕ ಉಳ್ಳಾರ್ತಿ ಆ ಅಮ್ಮನ ಅಪ್ಪನ ಭಂಡಾರ ಮಲರಾಯನ ಒಟ್ಟುಗು ಸರ್ವ ಬಿರ್ದು ಸಕಲ ವೈಭವಡು ದೇವರನ್ನ ಭೇಟಿಯಾದ ನಡತ ಬತ್ತ ಚಿತ್ರ ಕಿರಾಯನ ಕೂಡದಾಟ ದಿನಮಾನ ಸೂರ್ಯೋದಯಕ್ಕೆ ಅಮೃತಗಳಿಗೆಡು ದೇವರನ್ನ ದರ್ಶನ ಬಲಿಯಾದ ಸೀಮೆ ಗ್ರಾಮಗ್ ಪತ್ತು ಬಡವರಿಗೆ ಪದ್ನಾಜಿ ವರ್ಗ ನಾಲು ವರ್ಣಗು ದೇವರನ್ನ ಆ ಒಂಜಿ ಪಟ್ಟಾಲ ಕಾಣಿಕೆ ಸಂದಾಯಾದ ದೇವರನ್ನ ಗಂಧ ಪ್ರಸಾದ ಮಾತೆರಗಳ ಪಟ್ಟದು ಚಂದ್ರೋದಯದ ಬೊಟ್ಟುಡು ಇತಿಹಾಸ ಪ್ರಸಿದ್ಧವಾಯಿನ ಚಿತ್ರ ಆ ಬ್ರಹ್ಮರಥೋತ್ಸವ ನಡೆದು ಬರ್ತದೆ. ಉಳ್ಳಾಳ್ತಿ ದಂಡನಾಯಕಿಯರ ಭಂಡಾರ ಪೆರಪ್ಪ ಬಲ್ನಾಡಕ್ಕೆ ಬೋತು ಸೇರಿತು. ಇನಿ ಬೊಲ್ಪುಗು ಅಮೃತಗಳಿಗೆಡೆ ದೇವರ ಕವಾಟೋದ್ಘಾಟನೆ ಆತು. ಇನಿ ದೇವರು ಜಾತ್ರೆದ ಲೆಕ್ಕೊಡು ಆರಾಟದ ಕರಿಯಗ್ ಕುಮಾರಧಾರಕ ಬೋತು ಮೀದು ಪೆರಪ್ಪ ಬರ್ಪುಣಲ್ಪ ದೇವರನ ಭಂಡಾರನು ದೇವರನ ಈ ದೇವಸ್ಥಾನನು ಕಾಪ್ಯರೆ ಮಾಯಡಿತ್ತಿನ ಚಿತ್ರ ನಿನ್ನನು ಜೋಗ ಬರ್ಪಾತ್ ಒಂಜಿ ರಾತ್ರಿದ ಮಟ್ಟಿಗೆ ನಿಕ್ ಈ ಭೂಮಿದಲ ದೇವರನ ಭಂಡಾರದಲ ಆ ಕಾಪು ರಕ್ಷಣೆಗೆ ದೇವರ ಅಧಿಕಾರ ಬಿಡ್ದು ಬೋಪುನಲ್ಪ ವಿಷಗಳಿಗೆನ ಅಮೃತಗಳಿಗೆನ ದೇವರನ ದುಂಬುಡು ನಿಕ್ಕಾಪುಣ ಚಿತ್ರ ಸೇವೆಡು ತಪ್ಪ ಒಪ್ಪ ನಿಂಕ್ಲೆ ಗೋಚರಿಜ್ಜಿ ಕೋತು ಬರ್ಪನೇಟಗ್ಲ ವಿಲಯದಕ್ಲೆ ಗಾವಡು ಚಾಕ್ರಿ ದಕ್ಲೆ ಗಾವಡು ಊರು ನಾಡು ಸೀಮೆ ಮಾಗಣಿಗೆ ಹೂವೇ ಕೊರತೆಜ್ಜನ್ ಲೆಕ್ಕ ಕೋಡೆ ಮುಟ್ಟಗ್ಲ ದೇವರ್ಲ ದೈವೊಳ್ಳ ಪುತ್ತೂರ್ದ ಈ ಸಂತೋಷದ ಜಾತ್ರೆನು ಎಂಚ ನಡಪಾದರ ಅಂಚನೆ ನಡಪೋಡುಂದು ಪತ್ತಿತ್ತದ ಪ್ರಾರ್ಥನೆ ಮಲ್ತೊಣ್ಣಗ ಆಕಾಶ ಬುಡ್ದು ದೈವರಕ್ತೇಶ್ವರಿ ಭೂಮಿಡ ಒಂದು ಭೂಮಿ ಬುಡ್ದು ಮಣಮಂಚ ಮಡಾದ್ ಮಣಮಂಚ ಬುಡ್ದು ತಂತ್ರಿದಾರ್ ಗುತ್ತು ಬಾರಿಕೆ ಪತ್ತೊಕ್ಕೆಲ್ ಪದ್ನಾಜಿ ವರ್ಗದಕ್ಕೆಲ್ಲ ಪಾರಿಡಾದ್ ಅಪ್ಪೆ ಬೆದನ ಬಾಲದ ಮಿತ್ತು ಉಂತಾಯಿನ ಮಾನ್ಯಗೆ ಅರೆಗಳಿಗೆ ಜೋಗ ಬತ್ತದೆ ದೇವರನ ಆರಾಟದ ಹೊರ್ತುಡು ದೈವರಕ್ತೇಶ್ವರಿ ಕಟ್ಟಿದೆ ಮೂಡೋ. ಜಾತ್ರಾ ಮಹೋತ್ಸವ ನಡ್ಕೊಂಡು ಗುಂಡಾಡಿ ಅಷ್ಟಗಣ ಅಷ್ಟಗಣ ಆಚರಣೆ ಕಟ್ಟೆ ಪೂಜೆ ಎಲ್ಲ ಅವೇ ಪ್ರಕಾರ ದೇವರಿಗೆ ಹಾಕುನ ಆ ದರ್ಶನದ ಬಲಿಲ್ಲ ಅವೇ ಪ್ರಕಾರ ದೇವರಿಗೆ ಹಾಕುನ ಮಾರಾಟೋತ್ಸವ ಅವೇ ರೀತಿ ಜನ ದೇವರಿಗೆ ಆರಾಟ ಕಲ್ಪಿರಕೂடாது ಜಲಕಾಯ ಹೊಡೋಣ ಕುಟ್ಟಾಡ್ದಂತ ಬರ್ತದೆ ಮಂತ್ರ ಪಂಡದು ತಂತ್ರ ತೂಗುದು ಆರಾಧನೆ ಮಾಡ್ಕೊಂತ ಕುಟ್ಟಾಡ್ದಂತಿದ್ದಾರೆ. ಅದೇ ಪ್ರಕಾರ ಸ್ವಾಮಿನ ಸನ್ನಿಧಾನೋಡು ಮೂಚು ಕೊಟ್ಟು ತಲೆಕ ಕಾರ್ ಮೀದು ಸೀಮೆದ ಭಕ್ತಗಳ ಸೇವೆಯನ್ನು ಪೂರ ಬ್ರಹ್ಮತ್ವ ಸಂಚಾರ ಇಟ್ಟುಕೊಂಡು ಸೀಮೆದ ಇಟ್ಟು ಆಡಳಿತ ಅಧಿಕಾರಿ ಸಂಚಾರ ಆಡಳಿತ ಅಧಿಕಾರಿ ಸಂಚಾರ ಅದೇ ರೀತಿ ಗುತ್ತು ಬಾರಿಗೆದಾಗಲು ಸೀಮೆದ ಸರ್ವ ಭಕ್ತನಂದು ಆ ಜಾತಿ ಈ ಜಾತಿ ಪರಜಾತಿ ವೇದ ಬೇದಿದ್ದಿಲ್ಲ ಸತ್ಯತ್ವ ಜೋಗುಲು ಸಾರತ್ವ ಜೋಗುಲು ಏನು ಅಂತ ಈ ಪುಣ್ಯದ ಮನದ ಒಂದೇ ಭಾವನೆ ಜೊತೆ ಅದೇ ರೀತಿ ಮಧ್ಯಸ್ಥರ ಮಧ್ಯತಾರ ಶ್ರೀಮದ್ ಭಕ್ತನಗಳೇ ಸಮಸ್ತರಲ್ಲಿ ಉಂಡೆ ಇಟ್ಕೊಂಡ ವರ್ಷಾದಿ ಕಾಲಾದಿ ಕಾಲಾದಿ ಕೋಡು ವರ್ಷಾದಿ ಬರ್ತದೆ ವರ್ಷ ಬದಾದಿ ಕೋಡು ಸ್ವಾಮಿಗಾಪನ ಜಾತ್ರಾಮೋತ್ಸವ ಜೊತೆ ಮಧ್ಯಸ್ಥರ ಈ ಆತ್ಮ ದೇವರನ್ನ ಆಜ್ಞೆ ಆಜ್ಞೆ ಎಲ್ಲ ಜನ ತಿದ್ದಿನ ದೇವರಿಗಾಪನ ಆ ಪ್ರಸಾದ ಬರಲಿಲ್ಲ ಅದೇ ರೀತಿ ಅದೇ ಪ್ರಕಾರ ಆ ವಾರಕೋತ್ಸವನ ಅದೇ ರೀತಿ ಉಂಟು ಎನ್ಮದಿನ ಉತ್ಸವ ಎನ್ಮದಿನ ಉತ್ಸವ ಕೊರಗದು ಒಮ್ಮನಿಗೆ ಉತ್ಸವೋಡು ದೇವರ ಆರಾಟ ಬಿಡಾದು ಚಿತ್ತಮಂಡಲ ಬಿಡಾದು ದೇವೇಂದ್ರ போது ಚಿತ್ತಮಂಡಲ ಆ ಮಿತ್ತಿನ ಗರಣ ಕಿತ್ತು ಜಾಪಾದು ದೇವರ ಜಾತ್ರಾ ಮಹೋತ್ಸವ ಕಟ್ಟಿಡ ಹೊಸತು ತೋಡಿಯರ್ಲ ಬಲ್ಲಿ ಪರಬಿಗಿ ಪರ್ಲ ಬಲ್ಲಿ ಈರದ ಕಟ್ಟು ಕಟ್ಟ ಬಲ್ಲಿ ಊರದ ಕಟ್ಟು ಬಲ್ಲಿ ಅನಾದಿ ಕಾಲದ ಕಟ್ಟಿ ಚೊಂಡ ಆ ರೀತಿ ನಡಪುವಂತ ಈ ಗ್ರಾಮದ ಸೀಮದ ಭಾವನೆ చెప్పి ಭಾವನೆಗೆ ಸರಿಯಾದ ಇಂತಹ ಹೊಸಾದು ಅನಾದಿ ಅನಾದಿ ಕಟ್ಟಕ್ಕೆ ಆದ ಸೀಮದ ಒಂದು ಅಮೂರ್ತ ಅಷ್ಟಂಗಣ ಅಷ್ಟಂಗಣ ರಾಜಂಗಣದ ಅಷ್ಟಂಗಣ ರಾಜಂಗಣ. ದೇವರಿಗೆ ಕಟ್ಟೆ ಪೂಜೆ ಏರವರು. ಅದೇ ರೀತಿ ಓರೋಡು ಕಟ್ಟೆ ಸೇವೆಲ್ಲ, ಆ ಕಟ್ಟೆ ಸೇವೆಲ್ಲ ಸ್ವೀಕಾರ ಮಾಡಿದ್ರು. ಅದೇ ರೀತಿ ಆರಟ ಕೈ ಹೋದು ಆ ಕರಿಯ ಹೋದು ಸಿದ್ಧಪಟ್ಟರಾದ ಉಂಟಾದ ಏನು ಈ ನಾಲ್ಕಿಗೆ ನಲ್ವರು ದೈವರಂಗಲ ಅದೇ ಪ್ರಕಾರ ಮುರಾಯ ಸತ್ಯ ಯಾರಲ್ಲ. ಅದೇ ರೀತಿ ಸರ್ವಾದ ನಲ್ವರು ದೈವಗಳು ಈ ಭಂಡಾರ ಕಾದು ಸತ್ಯ ಅಂಗಲ್ಲ ಕಾಣಿಸಾಯಿ ನಿಮ್ಮ ದೇವರ ಉತ್ಸವ ಕುಟ್ಟುಡು ಆ ಭಂಡಾರನ ಹರಣ ಭಂಡಾರನು ಕೈ ಅಮೂರ್ತ ದೇವರ ಬತ್ತಿದ್ದಾರೆ. ಅಮೂರ್ತ ದೇವರು ಬರ್ತೀನಿ ಇದು ಕಾಣಿಗೆ ಮಲ್ತೊಂತೆ, ಕಾಣಿಗೆ ಮಲ್ತೊಂತೆ, ಕಾಣಿಗೆ ಮಲ್ತೊಂತೆ. ಅತ್ತೆ, ಇದು ನನ್ನ ಬರ್ಡೇ ಗಿಫ್ಟ್. ಇದೆಲ್ಲ ಜೀವನದಲ್ಲಿ ನನಗೋಸ್ಕರ ತಗೊಂಡ್ಬಂದಿದ್ದಾರೆ. ನಿನ್ ಮೇಲೆ ತುಂಬಾ ಚೆನ್ನಾಗಿ ಕಾಣುತ್ತೆ. ಇದು ತುಂಬಾ ಚೆನ್ನಾಗಿದೆ ಅಲ್ವಾ? ತುಂಬಾ ಚೆನ್ನಾಗಿದೆ. It look really good on you ಅಮ್ಮ. ಹಾ? Mother is always son's first love. ಪ್ರತಿ ಪೀಳಿಗೆಯ ಪ್ರೀತಿಯ ಮಳಿಗೆ ಜಿಎಲ್ ಆಚಾರ್ಯ ಜುವೆಲ್ಲರ್ಸ್. ಸುದ್ದಿ ಚಾನಲ್, ಕ್ಷಣ ಕ್ಷಣದ ಸುದ್ದಿಗಾಗಿ.